ಮಾತಾಡಿ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಈ ಚಾನಲನ್ನು ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿ ಜರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲಿ, ತಿಕ್ತಿದ್ದ ಬೆಲ್ ಐಕಾನ್ ಕ್ಲಿಕ್ ಮಾಡ್ಲಿ. ಇನ್ನಿದಾದ ವಿಶೇಷ ಪಂಡ ಎಂಕಲ್ನಡಿ ಆಯುಧ ಪೂಜೆ ಎಂಕುಲು ಸಿಂಪಲ್ ಅದೊಂಜಿ ಆಯುಧ ಪೂಜೆ ಮಲ್ತೊಂದುಲ್ಲ. ಪಿದೈಡ್ ಪಪ್ಪ ರೆಡಿ ಮಲ್ತೊಂದುಲ್ಲೆರು, ಅಮ್ಮ ಕಿಚನ್ಡುಲ್ಲೆರು ಏನು ಮೊದಲೇ ಮಾತ ಬೇಲೆ ಅದು ವ್ಲಾಗ್ ಮಲ್ಪೇರು ಸ್ಟಾರ್ಟ್ ಮಾಡಿದೆ. ಮತ್ತು ಅಕ್ಕನಕ್ಕಳು ಮತ್ತೆ ಬರ್ಪೇರು ಬಾಲೆ ಪ್ರಂಡಿ ಮತ್ತು ನನ್ನ ಬರೋಡು ಅಕ್ಕಳು ಬತ್ತಾಯ ಪೊಕ್ಕ ಕಳ್ಳ ಪಾತಿರ್ಗ ಇತ್ತೆ ಉಳ್ಳ ಅಮ್ಮ ಕಿಚನ್ಡುಲ್ಲೆರು ಪಪ್ಪ ಪಿದೆ ಉಲ್ಲೆರು ಸೊ ಪೊಯ್ ಅಮ್ಮನ ಬೇಲೆ ಅಂದುಂಡು ಹಾಯ್ ಎಂತ ಮಾಡ್ಕೊಂಡು ಅಡಿಗೆ ಮಾಡ್ಕೊಂಡು ಕಜ್ಜಿ ಪಾಂಡ ಕಜ್ಜಿಪ ಒಂದುಂಡು ಪಾಯಸ ರೆಡಿ ಮಲ್ತೊಂದುಲ್ಲೆರು ಅಂಚ ಸೇಮೆದ ಪಾಯಸ ಮೆಂಚಿನ ಕೊಜ್ಜಿ ಚೂರ್ಣಗಂಡೆ ಇಲ್ಲೇ ತೊಷ್ಪವೆ ದಾದ ಮಠ ಐಟಮ್ ಉಂಡು ಪೂರ ಆಯ್ಬೇಕು ತೊಜವೆ ಚೂರು ಬಿಸಿ ಇಲ್ಲೇರು ಪಪ್ಪಲ್ಲ ಚೂರು ಬಿಸಿ ಇಲ್ಲೇರು ಬಿಸಿ ಬಿಸಿ ಕಲ್ಲ ಬ್ರೌನ್ ನಡೆ ಪೋಯಿ ಹಾಯ್ ಎಂತ ಮಾಡುದಾ ಎಂತ ಮಾಡುದು ಅಲ್ಲಿ ತುಂಬ ಬೇಲೆ ಉಂಟು, ನೀನೆಂತ ಮಾಡುದು? ಅಷ್ಟು ಕೆಲಸ ಉಂಟಲ್ಲಿ, ನೀನೆಂತ ಇಲ್ಲಿ ಎಂತ ಮಾಡುದು? ಮಲಗುದ ಮಾರೆ ಒಬ್ಬೋ ಇತ್ತ ಲಕ್ಕಿ ನೇಂಬೆ. ಹಾಯ್ ಹಾಯ್ ಬನ್ನಿ, ಹಾಯ್ ಬನ್ನಿ, ಹಾಯ್ ಚೂರು ಲೈಟ್ ಗುಬ್ಬಿಗೆ ನೆಟ್ಟು ಗುಬ್ಬು ಚಾಪರಿಯಾನ ಇತ್ತ ಪ್ರಣಿ ಬರ್ಪಲ್ ಪ್ರಣವಿ ಬ್ರೌನ್ ಇತ್ತ ಪ್ರಣಿ ಬಪ್ಪಲು ಲಾಲ ಏಂಗ వచ్చి ಬರ್ಪನ ಪಿದೈ ಒಬ್ಬ ಕೊರೆಪ್ಪು ಯಾವ ಅಲ್ಪ ಗುಡುಡು ಲೈಟ್ ಉಪ್ಪಾಡು ಬೊಕ್ಕ ಎಣ್ಣೆ ಪಿದೆ ಕನಕ ಅಂಚ ಇಂಕಲ್ನ ಪೂರ ಬೇಲೆ ಬೊಕ್ಕ ಎಣ್ಣೆ ಪಿದೆ ಕನ್ಪಿ ಇತ್ತೆ ಬತ್ತ ಕೊರೆಪ್ಪು ಜೋರು ಕೊರೆಪ್ಪು ಇತ್ತು ಗುಡುಡು ಇತ್ತು ನೈನಾತಿಗೆ ಸೈಲೆಂಟ್ ಆದು ಐನಾತಿ ಗುಬ್ಬು ಒಂದು ಮಾತು ಇತ್ತು ಅಂಚ ಗಾಡಿ ಪೂರ ದಿಕ್ಕದಿತ್ತೇದು ಫುಲ್ ಪೂ ಪೂರ ಪಾರ್ದಿದ್ದೇವೆ ಪೂರ ರೆಡ್ ಕಾರ್ ರೆಡ್ ಯಾನ ಡ್ರೆಸ್ ರೆಡ್ ಬಾರ್ದೆ ಪೋಪುಜಿ ಮೇ ಒಳ್ಳೆ ಹಾಗೆ ಅಂತ ಊರನ್ನ ಪೋಪೆ ಬಂದು ರೋಡು ದುಮ್ಮುಂಡು ಕಾಂಡ ಪೂರ ವರ್ಷ ಬರೋಗಿತ್ತು ಚೂರು ಓಕೆ ದುಮ್ಮುಂಡು ಪೋಪುಜಿಯಾ ಹಾಗೆ ಪೋಪೆ ಬಂದು ಪೋಡಿಗೆ ಪಿಂಕಲ್ಲ ಇಲ್ಲಿ ಯಾನು ಬ್ಲಾಗ್ ಪಡದೇ ಮಸ್ತ್ ಸಮಯ ಆದಿತ್ತಂದು ಮಾತೆಲ್ಲ ಕೇನೊಂದಿತ್ತೆ ಯೂಟ್ಯೂಬ್ ಕಮೆಂಟೆಡ್ ಇರ್ನ ನೆಕ್ಸ್ಟ್ ಬ್ಲಾಗ್ ಏಪ ಬರ್ಪುಂಡು ಕೆಲ ರಿಪ್ಲೈ ಕೊಡ್ತೇನೆ. ಎಕ್ಸಾಮ್ ಆವೊಂದುಂಡು ಒಂದು ಎಕ್ಸಾಮ್ ಟೈಮ್ ಇಂಕ್ ಎಕ್ಸಾಮ್ಗೆ ಪ್ರಿಪೇರ್ ಆಪಿನಲತ್ತ ಆಮೇಲೆ ಎಡಿಟಿಂಗ್ ಮಲ್ಪುಂಡು ಎಡಿಟಿಂಗ್ ಫುಲ್ ಉಂಡು ಐಕೆ ಮಸ್ತ್ ಪೊರ್ತು ಕುಲ್ಲೋಡು ಆಪುಂಡು ಸೊ ಐತೆನೇ ಕಾನ್ಸಂಟ್ರೇಷನ್ ಉಪ್ಪೋಡು ಸೊ ಎಂಕ್ಲೆ ಬೊಕ್ಕ ಎಂತೂ ಚೂರು ಗ್ಯಾಪ್ ಕೊರ್ಕ ಬೊಕ್ಕ ಎಂತೂ ಸ್ಟಾರ್ಟ್ ಮಲ್ಪುಗ ಪಂದಾಂಡು ಸೊ 1 month ಫುಲ್ ಗ್ಯಾಪ್ ದಿತ್ತೆ ವ್ಲಾಗ್ಡ್ ಎಂಕ್ ಪೋಡಿಗೆಲ್ಲ ಉಂತು ಅನ್ಸಬ್ಸ್ಕ್ರೈಬ್ ಮಲ್ಪೇರು ಬಟ್ ಪುಣ್ಯ ಎನ್ನ ಬಚ್ಚ ಏರ್ಲ ಅನ್ಸಬ್ಸ್ಕ್ರೈಬ್ ಮಲ್ದಿಜೇರು ಮಾತೆಲ್ಲ ಎಂಚೆ ಉಂಡು ಅಂಚೆನೆ ಉಂಡು ಮಸ್ತ್ ಖುಷಿ ಆಂಡ್ ಎಂಕ್ ಅನ್ಸಬ್ಸ್ಕ್ರೈಬ್ ಮಲ್ಪೇರು ಪಂದ ಚೂರು ಪೋಡಿಗೆ ಇತ್ತುಂಡು ಪಂಡ ವೀಡಿಯೋಸ್ ಮತ್ತೆ ಪಾಡ್ದು ಜೊತೆ ಕೆಲವೇರು ಅಂಚ ಮಲ್ಪೇರು ಅನ್ಸಬ್ಸ್ಕ್ರೈಬ್ ಮಲ್ತುಂಡ ಮೀನು ಥ್ಯಾಂಕ್ ಯು ಏರ್ಲ ಅನ್ಸಬ್ಸ್ಕ್ರೈಬ್ ಮಲ್ದಿಜೇರು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅತ್ತಕ್ಕೆ ಏನಂದಿಲ್ಲ ಅಂಚ ನೆಕ್ಸ್ಟ್ ಏನೊಂಜಿ ಹೋಮ್ ಟೂರ್ಲ ಮಲ್ಪೆ ಒಂಜಿ ರಿಕ್ವೆಸ್ಟ್ ಬರ್ತಿತ್ತು ಹೋಮ್ ಟೂರ್ ಮಲ್ಪಲೆ ಬಂದು ಏನಾದ್ರು ಬೇಗ ಮಲ್ಪುಗವುಲ ಇತ್ತೆ ಫ್ರೀ ಉಳ್ಳೈತೆ ನಾನು ಕೂಡ ಕಾಲೇಜ್ ಸ್ಟಾರ್ಟ್ ಆಪುಂಡು ಇವಾಗ ಚೂರು ಬಿಸಿ ಆಪೆ ಬ್ಲಾಗ್ ಪೂರ ಪಾಡುವೆ ಬಟ್ ಚೂರು ಡಿಲೇ ಆವು ಬಾತಿ ಅಂಚ
ಇದು ಮಾತು ಇಂಟೀರಿಯರನ್ನು ಪಪ್ಪ ಮಲ್ದೀನಿ ತೋಜವೆನಿಕ್ಲಿಗೆ. ಶಾನಿ ಕಾಕಿ ಶಾನಿ ಶಾನಿ ಆಯ್ ಆಯ್ ಅಜ್ಜನ್ ತೂಪುನೆ ಓನಿ ಹಾಯ್ ಹಾಯ್ ಒನ್ಪ್ಲೆ ಪ್ಲಿಂಗಿಶ್ ಪ್ಲಿಂಗಿಶ್ ಚಿಕ್ಕಿ ಬಲ್ಲೆ ಜೋರ್ ಬಲ್ಲೆ. ಚಿನ್ನು ಚಿನ್ನು ಹಾಯ್ ಹಾಯ್ പോലെ കൈ മികിലെ ജോജ കൈ മികിലെ പോലെ ആലെ കൈ മികൽ താൻ പോലെ നുവാ ಅಂಗಿಯಾ ಐಸ ಅಂಗಿದಿಲೆಯ ಬಾಲೆದ ಬಚ್ಚಿರ ವಜ್ಜೆ ಹೊಡತ ಯಾನ್ ಬಚ್ಚಿರ പോലെ ಅಲ್ಪ ಕೈ ಮಿಗಿಲೆ പോലെ പോലെ ಕೈ ಮಿಗಿಲೆ ಶಿವಾನಿ ಪಪ್ಪ ಸ್ವೀಟ್ ಐತೆ ಬಾಡ್ಲೆ ಶೋನಿ ಹಾಯ್ ಪಿಲಿ ಎಂಜನ ಅಲ್ತದಿ ನೀರು ಪಿಲಿ ಅಂಚ ಡಂಕಟಕ್ಕ ಇಂಜ ಬಾಬಾ ಏರುಲ್ಲಿ ರೋಲು ಏರ ಬೈಕೆ ಎಲ್ಲ ಬೈಕ್ ಶೋನಿ ದೊಡ್ಡನೊಟ್ಟಿಗೆ ಇಪ್ಪುನಲ್ಲ. ಹಾಯ್ ಬಲ್ಲಿ ಹಾಯ್ ಹಾಯ್ ಬಲ್ಲಿ ಎಂಚೊಲ್ಲದು ಮಾತೆ ಎಂಚೊಲ್ಲದು ಎಂಚೊಲ್ಲದು ಕೇಳೆ ಎಂಚ ಆ ಮುಂಡರ ಕೇಳೆ ಮಾತೆ ಎಂಚೊಲ್ಲದು ಆ ಮುಂಡರ ಕೇಳೆ ಕೇಳೆಯ ഞാൻ പോപിനിtte ആ മുണ്ടര കേಳೆ ആ മുണ്ടേ ಎಂಚ ಮುಲಿಪುನ್ ಬಾಲೆ ಎಂಚ ಅಂಚನೆಯಪ್ಪ ಇದು ಮಲ್ಲ ಬಾಲೆ ಅವಯ್ಯ and Shoni Swami Java limbe juice അമ്മിണ്ട് അനക്കുള്ളല്ല
ಟಾಟಾಲೆ ಬಾಯ್ ಬಾಯ್ ಅಲ್ಲಿ ತೂಪಿನಿ ಜಲ್ಲಿ ಬಾಯ್ ಅಪ್ಪ ಬಂದಿದ್ರಲ್ಲ ಗುಲ್ದಿಚ್ಚಿ ಬರ್ತೀರ ಶಿವಾಣಿ ಲೈಕ್ ಮಾಡ್ಲಿ ಲೈಕ್ ತಮ್ಮ ಕೊರ್ಲಿ ತಂಬು ಇಂಚಂಪ್ಲಿ ಹಾಂ ಕೊರ್ಲಿ ಹಾಂ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಥ್ಯಾಂಕ್ ಯು ಬನ್ಲಿ ಜೋರು ಬನ್ಲಿ ಕೇಂಜಿಗೆ ಥ್ಯಾಂಕ್ ಯು ಜೋರು ಕೊತ್ತು ಥ್ಯಾಂಕ್ ಯು ಬ್ಯೂಟಿಫುಲ್ ಬನ್ನಿ ಬ್ರೋನ್ ಲಿಪ್ಲಿ ಬ್ರೋನ್ ಒನ್ ಲಿಪ್ಲಿ ಅಲ್ಲ ನಂಜೆಲೆ ಬ್ರೋನ್ ಲಿಪ್ಲಿ ಮಾಮ್ ಕಿಶ್ಕೊಲ್ಲೆಯಾ ಇಂಚ ಹಾ ವಾ ಅವೇರಿಯಾ ಮಲ್ಲ ವಾ ಬಲ್ಲೆ ವಾ ಒಕ್ಕ ಬರೇವಾ ಹಾ ಸ್ವಾಮಿ ಎಡ್ಡೆ ಬುದ್ಧಿ ಕೊರ್ಲೆ ಬಲ್ಲೆ ಹಾ ಎಡ್ಡೆ ಬುದ್ಧಿ ಕೊರ್ಲೆ ಗೈಡ್ ಹೋಪಿನಿ ಚಿಕ್ಕಿ ಬಚ್ಚೆ ಪಿರೋರ ಹೋಪಿನಿ ಏರ್ನೊಟ್ಟಿಗೆ ಹೋಪಿನಿ ಏರ್ನೊಟ್ಟಿಗೆ ಅಜ್ಜತೆ ಕುಚಿ ಎದುರು ಬೋಲಿ ಅಂಚ ಹಂಗೆ ಸರಿ ಆತುಜಿ ಬೈ ಟಾಟಾ ಆಂಡೆ ಸೋನಿ ಚೂರ್ಣ ಕಂಡೆ ಪಾಯಸ ಈ ಅಂಬ್ಲಿ ಹೆಂಗಪ್ಪ ఇంకలామప్ప దాదా అనుకునీరు ఇరుకులు ఉంటారా గేన్లే ఉంటారే ఇది అంబలింజ ఇంకా ప్రణ్యాం ఉంపలు సూపర్ ఇంచ ಅಲ್ಲ ಸೂಪರ್ ಅಂಚ ಸೂಪರ್ ಬಲ್ಲೆ ವನಸ್ ಮಾತಾಡು ಅನ್ಕುಲು ಅಂದೆ ಅಕುಲು ಪಿದಿಯಕು ಬಂದಿಲ್ಲ ಬಾಲದೊಟ್ಟಿಗೆ ಇವಿತ್ತ ವ್ಲಾಗಿಗೆ ಎಂಡ್ ಮಾಡ್ತಂದಿಲ್ಲ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕು ಆತ್ನೇಟ ಶೇರ್ ಸಪೋರ್ಟ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಾಯ್.